ಇನ್ನಿತ್ತೆ ನಿಗಂಟು ಮಾಡ್ತದೆ ಒಂದು ವಾರ ಕರಿದಲ್ಲ ಬರಂದೇ ಕೊಡುವಲ್ಲ ಬರಲಿ ತೂಕ ಬರಲ್ ಬರುವಳಿ ತೂಕ ಬರಬೇಕು ಹೆಚ್ಚಿನ ಅಂಶ ಸೌಖ್ಯ ಹೆಚ್ಚ ಮನಿ ಪೂಜಿ పోతుండా ఓ కెక్కిలు పోయినాడు కెక్కిలు తిరుగు జించాపుడు ಪತ್ತಾನಾ ಯಾರ ಬಲೆಯಲ್ಲಿ ಹೋಗುತ್ತೀಯ ನೀವೇ ಗೊತ್ತುನಾ ಈ ಏರಿಯಾಗೆ ಕಣ್ಣಾಕುನಿ ಏರಿಯಾಗೆ ಏರಿ ಕಣ್ಣಾಕುನಿ ಕಣ್ಣ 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 ಇಂಚಿನೇತ ಅಂದ ಕಣ್ಣಂಚ ನಿಂಚ ಅಂತ ನಿಂಚ ಅಲ್ಪ ಏರಿಯಾಗೆ ಅವತ್ತವು ಬೇತೆ ಒಂದಿಂಚ ಬುಡಿ ಅಂದ ಎದುರುಡ್ತಾನ ನಾಲ್ಕು ಕೂಲಿ ಮಾತಾ ತಾಳುಡು ಇದು ಒಂಜೇ ಬಿಡೋಡು ಬೇತ ಇಲ್ಲ ಬಿಟ್ರೆ ಅಲ್ಲೊಂಜಿ ಕೂಲಿ ನಡುಟೊಂಜಿ ಕೂಲಿಡೊಂಜಿ ಸೇರೆ ಐನು ತೋಜಾದೇ ಇಡೀ ಊರುನೇ ಮಂಗೆ ಆಲ್ತು ಬುಡಿ ಅದು ಈರ್ಲಂದಲ್ಲ ಕೂಲಿ ಇಡೀ ಬಿಡ್ಲಿ ಆ ಪುಂಡಾವಡ ಎಂಜಿನ ಈಡೇ ಬಿಡ್ಬಿಡು ಬಕ ಎದುರುಂಟು ಇರಿದಾನೆ ಈ ನಮ್ನೆ ಮೈಟ್ ಬರ್ಬು ನೈಟ್ ಬರ್ಬಿಡಂತ ಬೆಚ್ಚಡುಲ್ಲ ನೀ ಅಂದ ಒಂದು ಬೆಚ್ಚನ ಬುಕ್ಕ ಬೆಚ್ಚತ್ತನ್ನೆ ಇತ್ತ ಇರೇಗಂದನೆ ಮಾತಿರಗ್ಲ ಬೆಚ್ಚನೆ ಉಂಜಾನ ಸಮಟುಳ್ಳನ ಬೆಚ್ಚನ್ ಮಂದ ಸೆಕೆಂಡ್ ಮಂದ್ ನತ್ಯಾನು ಏನು ಉಳ ಇಡ್ತೀವು ಎಂಚ ಬೇರೆ ಎಂಚಿನ ಅನ್ಬಿಡಕ್ಕೆ ಉಗ್ರ ಉಗ್ರಡುಲ್ಲ ಓ ಇತ್ತೆ ಇಂದು ಬೊಗುರೆ ಬೊಗ್ರೆ ಅಂತ್ಯ ಉಗ್ರೆ ಉಗ್ರ ಓ ಇಂದು ಉಗುರಿ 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 ಉಗ್ರ ಉಗುರ ಉಗ್ರಡು ಬೆಚ್ಚಡುಲ್ಲ ಅಲ್ಲ ಕುಡ ಎಲ್ಲ ಕಡ್ಡೆಲ್ತದೆ ಉಗುರಿ ಉಗುರಿ ತೆಲಿಪಟ್ಟಿ ತೆಲಿಪಟ್ಟಿ ತೆಲಿಪುಣ ಪುಡಿಯೇ ನನ್ನ ಬಲಿ ಪೆರೆ ಶುರು ಮಾಡ್ಕೋ